हमारा फिश फ्राई बन के रेडी है, तो सर्व करो. हाँ हाँ मीनू मीनू मीन ಬೇಕಾ ನಿಂಗೆ? ಬೇಡ. ಏನು ಎಂತಲ್ಲ ಬೇಡ ನನಗೆ ಮೊಬೈಲ್ ಬೇಕು. ಬೆಟ್ಟು ಕೊಡ್ತೀನಿ ನಿಂಗೆ. ಮೀನು ಬೆಚ್ಚೋಂಡು ಹಾಯ್ ಹೆಲೋ ನಮಸ್ತೆ ಕರಾವಳಿ ಕಿಚನ್ ಅಲ್ಲಾಗಿ ಯೂಟ್ಯೂಬ್ ಚಾನಲ್ಗೆ ಮಾದರಿಗಳ ಸ್ವಾಗತ. ಹಾಂ ಅತಿಯೇ ಎನ್ನ ಹಸ್ಬೆಂಡಿನ ಏತಿ ಕನಕ್ಕು ದಿಕ್ಕಂಡು ಏತ್ಕೊಂಡು ದಿಕ್ಕಂಡು ರಡ್ಡೇನಾ ಅವೇ ಇದು 1 ಗಂಟೆ ಏನ ಬರ್ತದೆ ಅತ್ತು 1 ಗಂಟೆ ಅಣ್ಣದ ಪೋದು ಎನರ್ಜಿ ಬಲ್ಲೆ ಎನರ್ಜಿ ವೆಜ್ಜರ ಎನರ್ಜಿ ಮೂಲಿ ಪುನಃ ಗೌಲೋಲು ತಿಕ್ಕುನದೇ ಹೊಂದ ಇರಗಿತೆ ಮ್ಯಾಗಿ ಬೇಡ. ಓ ಬೇತದಲ್ಲ ತಿಂದ್ರೆ ಪತ್ತೊಂಬರ ಬೆಲ್ಲಿತನ ಏನಲ್ಲ ಹೋಟೆಲ್ದ ನೂಡಲ್ಸ್ ಮೀನು ರಪ್ಪ ಉಲು ಡೀಸೆಲ್ಗೆ ಅಂತಾರ. ಇವರು ಅನ್ಲೋಡ್ ಮಾಡಲಿ, ನಾನು ಅಷ್ಟರವರೆಗೆ ಮ್ಯಾಗಿ ಮಾಡಿ ಅಂದೆ. ಓಕೆ ನಮಸ್ತೆ ಮಾಡ್ತಾರೆ ಇಲ್ಲ ಅಬ್ಬಿ ಕನಕ ಓದಿತ್ತೇವೆ ಯಾನ್ ಕೋತಿದ್ದೀನಿ ದಯಬಂಡ ಇಂಕ್ ಬೇಲೆ ಇರ್ತಾನೆ ಇಲ್ಲಲೇ ಸುಮಾರು ಭಾಜನ ಬರೋದಕ್ಕೆ ಇರ್ತಾನೆ ಯಾಕೆ ಅದೇ ಯಾನ್ ಬರ್ಪುಜಿ ಬಂಡೆ ಒಂದು ಬೆಂದರೆ ಸೂಪು ಡಿಸಿಲ್ ಎಜ್ಜಾಂಡೆ ಅಂಚೆ ಸೂಪ್ ಗೊತ್ತಾದು ನತ್ತೆ ಸಾಕದುಕೊಂಡು ಇತ್ತ ನನ್ನ ಡಿಸಿಲ್ ಕಂತ ಹೊಡಾರು ಒಂದು ಈತ ಮಲ್ಲದ ಈಗ ಒಂಜೊಂಜಿ ಕಂಡ್ರೆ ಮೇಲೆ ಇತ್ತದ ಮ್ಯಾಗಿದ ಪಾಕೆಟ್ ಏನು ಒಂಜಿ ಚೂರು ಓಪನ್ ಮಾಡ್ಕೊಂಡು ನೋಡತಿ ನಿಂತ ಘಾಟ್ ಓಪನ್ ಅಬ್ಬಿ ನೂಡಲ್ಸ್ ಮ್ಯಾಗಿ ಮಲ್ತು ಕೊರೋಡಿಗೆ ನನ್ನ ಅತ್ತಿಗೆ ನಮಗೆ ಬೈದಿ ಅಂತ ಮ್ಯಾಗಿ ಮಲ್ತದ ಬೈಯಾಗ ಐಕ್ಲೆಗ್ ಕಜಿಪುಗು ಮಲಮಲ್ಲ ಮೀನು ತುಳಿ ಮಲಮಲ್ಲ ಮೀನು ಮಲ್ಲ ಕುರ್ಚಿ ಬರ್ಕೊಂಡತಿ ಅವು ಕುರ್ಚಿ ಐಕೆ ಏನು ಇಲ್ಲಾರ್ದಾನೆ ಮಸಾಲ ಕಡಿದು ದೀತೆ ಏಳು ಮೀನುಂಡು ಮೂಜು ಮೀನು ಫ್ರಿಜ್ ಇಡ್ದಿತ್ತೆ ಮನ್ಪಂದೆ ದೀತೀನಿ ಮಂತದ್ದು ದೀಂಡಲ್ಲ ಮನ್ಪಂದೆ ದೀಂಡಲ್ಲ ಮನದನಿಗೆ ಅವು ಫ್ರೆಶ್ ಇಪ್ಪುದೇ ಇಜ್ಜಿ ಒಂಥರ ಪುಣ್ ಮಾರೆ ಅವು ಏನು ಆಪುಣ್ ಪಂಡೆ ಹಾಪುಜಿ ಏಕೆ ಫ್ರೆಶ್ ಮೀನು ಹೆಂಗೆ ಒಂದು ಮಲಮಲ್ಲ ಮೀನು ದಕ್ಕೆರ್ಲ ಆಸೆ ಹಾಪುಂಡು ಬೊಕ್ಕ ಇತ್ತೆ ಏಳು ಮೀನು ಏರು ತಿಂಡು ಇನ್ನು ಒಂಜು ಮೀನೇ ಒಂಜಿ ಜಿಂಜುಡು ಅಂಚೆ ಅದು 4 ಮೀನು ದೀತೆ ಎಂಗ್ಲೆ ರಡ್ಡು ಗಹನ್ ಗೊಂಜಿ ಬಂದು ಬೊಕ್ಕ ಮೂಜು ಮೀನು ಎಲ್ಲ ತೂಡು ಮಲ್ಪೋಡು ಎಲ್ಲ ಮಲ್ತಿಜಿನ ಬೊಕ್ಕ ದಕ್ಕೊಡೆ ಇನ್ನು ಎಡೆ ಪೂಜಿ ಗಂಜಿಲ ಮೀನು ಫ್ರೈಲ ಮನ್ಪೊಡೋದು ಟೊಮೆಟೊ ಸಾರು ಮಲ್ಪರೆ ಬಂತೇರು ಮಲ್ಪುಜಾನು ಹೆಂಗಿತ್ತೆ ಕೂಡ ಪ್ರಾಕ್ಟೀಸ್ ಗೋರೆಂಡು ಲೇಟ್ ಆಗೋದು ಲೈಟರ್ ಒಂಜಿ ಕೋಡಿ ದೀನ ತಿಕ್ಕುಜಿ ಲೈಟರ್ ಸ್ಟೆಪ್ಲರ್ ಪಿನ್ ಇತ್ತಲ್ಲ ಇಂಚ ಬಾಂಡ ಫೋಲ್ಡ್ ಮಲ್ತು ಪಾಡೋದು ಇದು ಸ್ಟೆಪ್ಲರ್ ಪಿನ್ನಲ್ಲಿ ಇಚ್ಚಿ ಇದು ಖಾಲಿ ಓಪನ್ ಮಲ್ತದು ದಿ ಹೊಡಾಪುಡು ಕಣಕ್ಕೆ ಪೂರ ಖಾಲಿ ಆದಿತ್ತಾನೆ ಎಂಕ್ಲೆಗ್ ಅಂಚ ಕೋಡೆ ಮುರಣಿ ಮುಲ್ಪನೆ ಮುಂಚು ನಾಡೋದು ಬೋದು ಸುಗೊತ್ತಾಯ ನನ್ನ ಮುಲ್ಪನ ಆಡ್ರೆ ಕಣಕ್ಕೆ ಇಜ್ಜಿ ಬೊಕ್ಕ ಬನದಂಚಿದ ಪೆಜ್ಜೆ ರೆಡ್ಡೆ ಆಪುಜಿ ಒಂಥರ ಕೋಡ್ಗೆ ಆಪು ಬನದಂಚಿದ ಪೆಜ್ಜೆ ಅಲ್ಪ ಸುಮಾರು ಕನಕ್ಕುಂಡು ಆನೆಗೆ ಪೆಜಿ ಜೈನಿ ಮುಟ್ಟ ಬುರ್ಚಿ ಬಂದು ಬೊಕ್ಕ ಅಲ್ಪ ಪೆಜ್ಜುರು ಕೆಲವೇರು ಬಟ್ ಎಂಗ್ಳು ಪೆಜೀಜ ಬುರ್ಚಿದೆ ಆಗ ನಮ್ಮ ರಿಸ್ಕ್ ಬರಗಿತ್ತನ್ನು ಬಂದು ಎಂಗ್ಳು ಈ ಸೈಡ್ದ ಬನತ ಇಂಚಿ ಸೈಡ್ ಸೈಡ್ ಎಂಗ್ಳು ಪೆಜ್ಜಿಯ ಈತ್ನೇಟ ಕನಕ ಈತ್ನೇಟ ಬಂಡ ಕೋಡೆನೆ ಮುರಣಿ 2 ದಿನ ಪೆಜ್ಜಿನ ಎಂಗುಲು 2 ಪೆಜಿ ಎಂಗುಲು ಮಿಲ್ಲಿರ್ದೆ ಕನಪಿನಿ ಬೊಕ್ಕ ಕನಕ ನಾಡೊಂದು ಪೂಂಡ ಮುಲ್ಪ ಪೋಡ್ಗೆ ಹಾಕೊಂಡು ಅದಕ್ಕೋಸ್ಕರ ಎಂಗ್ಲು ಮೇರ್ಲ ಪೋಪುಜೀರಿ ಯಾಲ್ನ ಪೋಪುಜಿ ಮುರಣಿ 2 ಜನ ಒಟ್ಟಿಗೆ ಪೋದು ಕನಕ ಪೇಜಿದ ಗಂತೀನಿ ಅಂಜಿ ಇದು 2 ದಿನ ಬರ್ತಂಡು ಮತ್ತೆ ಪೋದು ಇನಿ ಪೋದು ಏನು ಬಂಡೆ ಫೋನ್ ಮಾಡ್ತದೆ ಕನಕನಲ್ಲಿ ನಂಚದು ಪೋದು 19 ಪಾಪ ಪಂಡ ಇಂಕ್ಲಿಗ್ ಕನಕ ಪಂಡ ಬೆಂದ್ರ ಗವೆ ಅವಡು ಗ್ಯಾಸ್ ಹಿಡ್ದಿಯೋಲಿ ಕಾಡೆ ಒಂದ್ಸಲಿ ಬೆಂದರ ಅವಡು ಬಿರ ಬಯ್ಯಾಗ ಒಂದ್ಸಲಿ ಬೆಂದರ ಅವಡು ಕೂಡ ನುಪ್ಪು ಅವಡು ಐಟೈತೆ ಎಂಕ್ಲೆ ಕುಕ್ಕರ್ಡ್ ನುಪ್ಪು ಎಡ್ಡೆ ಹಾಪುಜಿ ಅದಕ್ಕೋಸ್ಕರ ಅನ್ಕೊಂಡು ಮಲ್ಪುಜ ಕುಕ್ಕರ್ಡ್ ಮಸ್ತ್ ಜನ ಬರಂತೀರಿ ಕುಕ್ಕರ್ಡ್ ನುಪ್ಪು ಮಲ್ಪಲೇನು ಹಿಂಗೆ ಎಡ್ಡೆನೇ ಹಾಪುಜಿ ಕುಕ್ಕರ್ಡ್ ನುಪ್ಪು ಮಲ್ಪಾರೆ ಮ್ಯಾಗಿ ಪಾಡಿಯೇ
ಮ್ಯಾಗಿ ಉಂಡತ್ತೆ ಇದು ಈತ ಮಲ್ಲ ಮ್ಯಾಗಿ ಕಂದು ನಂಗೆ ಗೊತ್ತಲ್ಲ ಡಿಂಡೋಲ ಮ್ಯಾಗಿ ಆಗಿ ಕಾಡೈತೆ ಚಾಕ್ಲ ಮ್ಯಾಗಿಗೇನುವೆ ಮಧ್ಯಾಹ್ನ ಒಣಸಗ್ಲ ಮ್ಯಾಗಿಗೇನುವೆ ಬೈಯಾಗ್ಲ ಮ್ಯಾಗಿಗೇನುವೆ ಐಕೆ ಮ್ಯಾಗಿ ಕನಪಿನಿ ಇಚ್ಚಿ ಅವ್ರವ್ರ ಆಸೆಂಡ ಮಾತ್ರ ಇದು ಒಂಥರ ಕನಪಿನಿ ಹಂಗೆ ಒಂದಿತ್ತು ಈತ ಮಲ್ಲ ಪಕೆಟ್ ಒಂದು ತುಲೆ ಎಲ್ಲೇ ಹಾಲಿ ಮಲ್ಪುವೆ ಮೆಡೆಗೆ ಬಾಸ ಇಚ್ಚಿ ಹಬ್ಬಿ ಕೇಂಡ ಆತ್ ಮ್ಯಾಗಿದೆ ಪತ್ತಂಬೈತೀನಿ ಒಂಜಿ ರಡ್ಡು ಕಂಡ್ರೆ ಬಲ್ಲಿತನ ಅತ್ತು ಒಕ್ಕಾಗ ಆಪುಣ ಅಂದು ಎಲ್ಲ ಇರ್ ನಮಗೆ ಕಾಂಡೆಲ್ಲಕೇನ್ವಿ ಮಧ್ಯಾಹ್ನಕ್ಕೇನ್ವಿ ಬೈಯಾಗ್ಲ ಅವಿನಕ್ಕೇನ್ವಿ ಹಾಂ ಅಂದು ತೋಜು ಜಾಗ ಹಾಂ ದೆಂಗ ದೋಲ್ದೀಪು ನೀ ತೈಕಿ ಸ್ಟೆಪ್ಲರ್ ಕಲ್ನೆ ಇನ್ನು ಯಾವ ಬರ್ಚಿ ಮಾರ್ಯಾರ ಇನ್ನು ಮಣ್ಣು ಬತ್ತದಿನ ವಾ ಕಾಲದನ ದನ್ನ ಒಂಜಿ ಪಿಟ್ಟಸಿ ಮಾರೆ ಪಿನ್ನು ಪೂರ್ಣ ಪ್ರಶ್ನೆ ಐನು ಒತ್ತಿರನೇ ಒಂದು ಆಪುಣ ಮಾರ್ಯಾರೆ ಆಪುಜಿಂದೆ ಬನ್ನಿ ಅನ್ ಬೇತೆ ಕಂದಲ್ಲ ಎಂದು ಏನಿತ್ತಾರೆ ದಾನಿಗೆ ರಜೆನಾ ಎದ್ದಿನ ಏಪ ಸ್ಟಾರ್ಟ್ ಓಕೆ ಹಿಂಗಲ್ಲ ತಲೆನು ನಮ್ಮ ಮ್ಯಾಗಿ ಹೆಂಚಿ ನಾನು ತೂಕ ಪೋಯ್ ಚೂರು ನೀರು ಕಮ್ಮಿ ಇಲ್ಲ ಕತ್ತೂಚು ಬೆಚ್ಚನಿರ್ಬೇಕು ಚೂರು ಬೆಚ್ಚನಿ ಫುಲ್ಲು ಒಂದು ಆಗ್ತದೆ ಮಾರ ಗಟ್ಟಿ ಕಟ್ತದೆ ಆಯ್ತಾ ಮಸಾಲೆ ಬರ ಕನರ ಬಲ್ಲಿ ಏನು ಜಾಸ್ತಿ ಅನ್ಕೊಂಡಿದ್ದು ಗಟ್ಟಿ ಕಟ್ತೀನಿ ಮಸಾಲೆ ಒಂದು ಅಂದು ಅವು ಇಟ್ಟು ಒಂದು ಪುರ ತರಕಾರಿ ಪೂರ ಬರ್ಕೊಳತ್ತೆ ಅವು ಅಮ್ಮ ಯಾಕಂದ್ರೆ ಏನಂದು ಮಸಾಲೆ ಅಂತ ಈ ಮಸಾಲೆ ಗಟ್ಟಿ ಕಟ್ಬೋದು ಬೆಚ್ಚ ನೀರು ಪಾಡುವ ಎಡ ಮ್ಯಾಗಿ ರೆಡಿ ಅಂಡ್ ಓಕೆ ಮ್ಯಾಗಿ ರೆಡಿ ಅಂಡ್ ಗಾನ ಒಲ್ಲ ನೀನು ತಂಡೆ ಒಲ್ಲೆ ಕುಲ್ಲೆ ಕುಲ್ಲು ನಿನ್ನು ಮೂಲು ಒಂದು ಗಹನಿಗೆ ಕನ್ಪೆನಿಕ್ಕವಾ ಅತ್ತಮೆ ನಿಕ್ ಮಾಮಡ ನೂಡಲ್ಸ್ ತೆತ್ಕೊರೆ ಬಂದ್ರೆ ಆಯ್ತಾ ಯಾಲ ತಿಂತಾಯನಾ ಆತೆ ತಿನ್ನು ಎಲ್ಲೇ ತಿನ್ನಬೇ ಆತ ಬರ್ಚು ತಿನ್ ಕುಲ್ಲು ತಿನ್ಬೇ ತಿನ್ನ ಓಕೆ ದೀಪಪುರ ದೀತಾಂಡೆ ಪ್ರಾಕ್ಟೀಸ್ ಏಪಲ 7 ಗಂಟೆಗೆ ಇತ್ತಲ್ಲ ಇನ್ನು ಏನು ಮಂಟೆ ಮಲ್ದೇರು ಅಂಜಾದೀತೆ 8 ಗಂಟೆ ಪೋಡು ಹಸ್ಬೆಂಡ್ ಬೈಜರ್ನಲ್ಲ ಲೆತಂಬೋರೆ ಅತ್ತಿಗೆ ನಮಗೆ ನೀ ಮೂಲೆ ಕುಲ್ಲಿಗೆ ಬಂಡಾಯಿಗೆ ರಜೆ ಉಂಡತಿ ಎಲ್ಲ ಕಾಂಡೆ ಪೋಪೆ ಬಂಡೆ ಸೊ ಅಂಚದಿನಿ ಕುಲ್ದೆ ಕುಲ್ಲು ಏನು ಪಂತುಂಡ ಗಮ್ಮತ್ತು ಮಲ್ದುಲಿ ಆಯ್ ಇತ್ತೆ ಕನಕಿಗೆ ಒಂದು ಬತ್ತಿರಿ ಒಕ್ಕ ಮೂಲೆ ಕುಲ್ಲಿ ಓಕೆ ಅಂಚ ಮೀನುಂಡು ಇಟ್ಕೊಡಿ ನಂದು ದೀಪಪುರ ದೀದಾಂಡು ನಾನತ್ತೆ ಪಿದಾಡ್ನು ಪೋಪಿನಿ
ಎಂಕಿತ ಸೀರಿಯಲ್ ತೂಯರ್ಲ ಇಷ್ಟ ಇಜ್ಜಿ ಲಕ್ಷ್ಮೀ ಬಾರಮ್ಮಳ ಭಾಗ್ಯಲಕ್ಷ್ಮಿಲ ಫುಲ್ ಫೇಕ್ ಆತನೆ ಎಂಕ್ ಮನಸ್ಸೇ ಇಜ್ಜಿ ಇತ್ತೆ ಅದು ದೂಪುಜಿ ಇತ್ತೆ ಟೈಮ್ ಪಾಸ್ ಇತ್ತು ನಾನು ಮೊಬೈಲ್ಗೆ ಮಲ್ಪುನು ಓಕೆ ನನ್ನ ಬೊಕ್ಕ ದಿಕ್ಕು ಡೈಲಾಗ್ ಬರ್ಬುಜಿ ಇನಿ ನಾಟಕ ಪ್ರಾಕ್ಟೀಸ್ ಲೇಟ್ ಮಲ್ಪರೆ ಕಾರಣ ಪಂಡ ಎಂಕ್ಲ ಟೀಮ್ದ ಅನ್ನ ಬರ್ಡೇ ಇತ್ತಂಡು ಇನಿ ಸೆಲೆಬ್ರೇಷನ್ ಪಂಡ ಇನಿ ಪಾರ್ಟಿ ಕೊರ್ಪೆ ಬಂದಿತ್ತೇರು ಸೊ ಒಂಚಾದ ಒಂತೆ ಲೇಟ್ ಮಲ್ತೀನಿ ಓಕೆ ಬಿರಿಯಾನಿಲ ಕಬಾಬು ಬೊಕ್ಕೊಂಜಿ ಟೀಮ್ದ ಆ್ಯನಿವರ್ಸರಿ ಇತ್ತನು ಸೊ ಆರು ಸ್ಪ್ರೈಟ್ ಕೊರಿಯರು ಶೇರ್ ಮಲ್ತು ಕೊರಿಯರು ಅಂಚಾದ ಬಿರಿಯಾನಿ ಕಬಾಬು ಬೊಕ್ಕ ಸ್ಪ್ರೈಟ್ ಪಾರ್ಟಿ ಇತ್ತನು ಅಂಚ ಎಂಕ್ ಯಾನ್ ಮುಲ್ ಬಿರಿಯಾನಿ ತಿಂದಂಡು ಅಕ್ಲೆಗ್ಲ ದಾಲೆಜ್ಜಿ ಬಂದು ಯಾನ್ ಬಂದಿತ್ತೆ ನನ್ನ ನಾಟಕ ಪುಣ್ಣಗ ನಿಗಲ್ಬೋದು ಹೋಟೆಲ್ ಏನಲ್ಲ ಗೆತ್ತು ಕೊರ್ಲಿ ದಯಪಂಡಲ್ಲಿ ಏನಿತ್ತು ಬರ್ಪುನ ಅಪರೂಪ ಎಂಕುಲು ಕನಕ ಬತ್ತೆಂದ ಆಯ್ನು ಮೂಲ ಇಲ್ಲಲೆ ಕುಲ್ರೆ ಬನ್ನಿ ಎಂತೂ ರಜೆ ಉಂಡತ ಕುಲ್ಲ ಅಂದು ಒತ್ತಾಯ ಮಲ್ತು ಕುಲ್ಲ ಆಯ್ನಿ ಸೊ ಅಂಚಾದ ಇಲ್ಲಲ್ಲಿ ಗಂಜಿಲ ಮೀನು ಫ್ರೈಲ್ ಒಪ್ಪುನತ್ತೆ ಸೊ ಅಂಚಾದ ದದನ್ಲ ದೆದು ಕೊರ್ಲೆ ಹೋಟೆಲ್ ಹೋದು ಪಂಡ್ಯಾನು ಅಂಚಾದ ಅಕುಲು ನೂಡಲ್ಸ್ ಸೂಪು ಬೊಕ್ಕ ಕಬಾಬು ತಿಂದಿರ್ಗೆ ಯಾನ್ ಬಂತೆ ಐದು ದುಂಬೆ ವೀಡಿಯೋಗೆ ಎಪ್ಪುಲೆಂದು ಅಕುಲು ಪೂರ ತಿಂದಾಯಿ ಬೊಕ್ಕ ವೀಡಿಯೋಗೆ ತಂದುಲ್ಲೇರು ಓಕೆ ಇತ್ತೆ ಎಲ್ಲ ಗೊತ್ತಿನ ಹತ್ರ ಮೊಗಲು ಹೋಟೆಲ್ ನೂಡಲ್ಸ್ ಬೊಕ್ಕ ಪೂರ ತಿಂದಿರ್ಗೆ ಸೂಪ್ ಪೂರ ತಿಂದಿರ್ಗೆ ಎಂಕ್ಲ ಅಧ್ಯಕ್ಷರ ಪಾರ್ಟಿ ಇತ್ತನು ಅಂಚಾದ ಬಿರಿಯಾನಿಲ ಕಬಾಬ್ಲ ತಿಂದ ಸ್ಪ್ರೈಟ್ ಅಂಚ ಇತ್ತೆ ಬತ್ತದ ಎಂಕುಲಾಂಡ ಜೈದ್ವ ಅತ್ತಿಗೆರೆ ಮಗಲೇ ಸೊ ಅಂಚಾದ ಆಯ್ ಒಣಸ ಬೋರ್ಚಿ ಬಂಡೆ ಅಂಚಾದ ಮೀನು ಮ್ಯಾಂಡೇಶನ್ ಮಲ್ದಿ ಇತ್ತನು 10 ಗಂಟೆ ಆಯ್ತಾನೆ ಇತ್ತೆ ಮೀನು ಕಾಯ್ತಂದಿಲ್ಲ ಮೀನು ಆಂಡ್ಲ ತಿನ್ಕ ಬಂದು ಅದೇ 10 ಗಂಟೆ ಬಕ್ಕ ಬಂಜಿ ಫುಲ್ ಆಂಡಲ ಒಂಚು ಒಲ್ಪಂಡ್ಲ ಜಾಗ ಎತ್ತೆ ನಾನು 100 ರೂಪಾಯಿ ಅಂದೆ ಎಲ್ಲಿಯ ಬಿದ್ದೈತಿ ಎಲ್ಲಿಯ ಮೀನು ಫುಲ್ ನಾಲ್ನ ಮಲಮೆಲ್ಲ ಮೂಜಿ ಮಲಮೆಲ್ಲ ನಿಂಪಾಡ್ಡೆ ಅವೆ ಎಣ್ಣೆ ಯಾವ್ಜಿ ಯಾವ್ದು ಇನ್ನೊಂದು ಎಲ್ಲಿಯ ಮೀನು ಬರೀ ಟೈಕ್ ಅವು ಪಾಡ್ಲೆ ಮೂಜೆ ಒಂಜಿ ಎಲ್ಲಿಯ ಮೀನು ಪಾಡ್ಲೆ ನಂದು ಮೂಜೆ ಇಟ್ಟು ರೆಡ್ ಮಲ್ಲ ಪಾಡ್ಲೆ ಒಂಜಿ ಎಲ್ಲಿಯ ಪಾಡ್ಲೆ ಬನ್ಯ ಮಲಮಲ್ಲ ಬರೀ ಪಾಡ್ಲೆ ಇನ್ನೊಂದು ಎಲ್ಲಿಯ ಮೀನು ಇಲ್ಲಿ ಒಂದು ಅಂದ ತೀರ್ತದ ಹೋಗಿಲ್ಲ ಅಲ್ಲ ಮೀನು ಅಯ್ಯ ಆಯಿಲ್ पाडले ऑयल हमारा फिश फ्राई बन के रेडी है तो सर्व करो हाँ हाँ सब्र करो थोड़ा सब्र करो माय फिश मसाला ये आओ फ्रिज ಎರಡು ಓ ಜಿ ಎ ಎಮ್ ಇ ಜಿ ಹಾಂ ಏನು
ಮೀನು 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 ಬೇಕಾ ನಿಂಗೆ? ಬೇಡ. ಏನು? ಎಂತೆಲ್ಲ ಬೇಡ ನನಗೆ, ನನಗೆ ಮೊಬೈಲ್ ಬೇಕು. ಬೆಟ್ಟು ಕೊಡ್ತೀನಿ ನಿಂಗೆ. ಮೀನು ಬೆಚ್ಚೋಂಡು ಬೆಚ್ಚಂಡ ಅಬ್ಬಾ. ಸೂಪರ್ ಆಗ್ತಾನೆ ನಿಂತು ಬೆಚ್ಚನಾ? ಮೆಲ್ಲ ಬಡ್ಲಿ ಮೆಲ್ಲ. $969. ಓಕೆ ಬಾಯ್ ಬಲ್ಲೆ ಮಾತಾಡಿಲ್ಲ. ಬಾಯ್ ಮಾತಾಡಿಲ್ಲ.